ರೈಲ್ವೆ ಸಂಕದ ರಡ್ಡು ಬರಿಟ್ ಸೇಫ್ ಗಾರ್ಡ್ ಕಂಬ ಹೆದ್ದಾರಿಗೆ ಅಡ್ಡಾದು ಬೂರ್ನಂಚಿನ ಘಟನೆ ಅಂಗಾರೆ ರಾತ್ರೆ ಮಾಣಿ ಮೈಸೂರು ಹೆದ್ದಾರಿ ದಲ್ಪ ನಡತುದುಂಡು. ಮಲ್ಲ ಮಲ್ಲ ಗಾಡಿಲು ಸಂಕಕ್ಕೆ ಎಡ್ಪಂದು ಲೆಕ್ಕ ಮುಂಜಾಗ್ರತೆಗಾದು ಈ ಕಂಬಲೇನು ಮಾತ ಪಾಡ್ದೇರು ಆಂಡ ಈ ಸೇಫ್ ಗಾರ್ಡ್ಗ್ ಮಲ್ಲ ಗಾಡಿ ಒಂಜಿ ಡಿಕ್ಕಿ ಹಾಕದು ಕಂಬ ಹೆದ್ದಾರಿಗೆ ಅಡ್ಡಾದು ಬೂರ್ದಿತ್ತಿನ ಪಂದು ತೆರಿದು ಬೈದುಂಡು. ಮಾಣಿ ಮೈಸೂರು ಹೆದ್ದಾರಿ ಪೋಪುನಂಚಿನ ಗಾಡಿಲು ಮಾತ ಮಿತ್ತೂರು ರೈಲ್ವೆ ಸಂಕದ ರಡ್ಡು ಬರಿಟ್ಲ ಸಾಲುಗಟ್ಟದು ಉಂತುದಿತ್ತನಂಚಿನ ದೃಶ್ಯ ತೋಜಿದು ಬೈದುಂಡು. ಒಂದೆಕ್ಕು ದುಂಬುಲ ಸುಮಾರು ಸರ್ತಿ ಈ ರೈಲ್ವೆ ಸೇಫ್ ಗಾರ್ಡ್ ಕಂಬ ಸಾದಿಗೆ ಅಡ್ಡಾದು ಬೂರ್ದಿತ್ತಿನ ಪನ್ಪುನೇನು ಅಲ್ಪದಕಲು ಪಾತಿರೊಂದಿತ್ತೇರು. ಇಲ್ಲಿ ತಗ್ಗಿಸಂಗೆ ಇಲ್ಲ ಈ ರೋಡ್ ತಗ್ಗೌದು ರೋಡ್ ತಗ್ಗ ಅಲ್ಲಿ ಟಚ್ ಹಾಕೊಂಡು ರೈಲ್ವೆ ಡಿಪಾರ್ಟ್ಮೆಂಟ್ಗೆ 1,000 ಸಲ ಆಯ್ತು ಬೀಳುದು ಹಂಗೇನೆ ಇರುತ್ತೆ. ಇದರ ಕ್ವಾಲಿಟಿ ಒಮ್ಮೆ ನೀವು ಚೆಕ್ ಮಾಡಿ, ಇದು ಹೇಗಿದೆ ಅಂತ ನೀವೇ ಒಮ್ಮೆ ನೋಡಿ. ಎಷ್ಟು ಸಲ ಆಯ್ತು, ಎಷ್ಟು ಸಲ ಆಯ್ತು, ಎಷ್ಟು ಸತ್ಯ ಅಂಡಿ, ಎಷ್ಟು ಸತ್ಯ ಅಂಡಿ, ರೈಲ್ವೆ ಅಂದ್ರೆ ಏನು ಸರ್? ಸಮೇತ ನೀವು ಬರ್ತಿಲ್ಲ, ಈಗ ಹೆಚ್ಚು ಕಮ್ಮಿ ಯಾರಾದ್ರೂ ಜನಗಳು ಇಟ್ಟಿದ್ರೆ ಗಟ್ಟಿತ್ತಲ್ಲ.